ಹಾಯ್ ಹೆಲೋ ನಮಸ್ಕಾರ. ನಮ್ಮ ಇನಿ ಸಿಂಪಲ್ ಅದು ಒಂಜಿ ಟೊಮೆಟೊ ಸಾರು ಮಲ್ಪುಗ ಐಕ್ ಬೋಡಾದು ಮೂಜೆಡ್ದು 4 ಮೀಡಿಯಂ ಸೈಜ್ದ ಟೊಮೆಟೊ, ಒಂಜಿ ನೀರುಳ್ಳಿ, 4 ಕಾಯಿ ಮುಂಚಿ, ಒಂಜಿ ತುಂಡು ಶುಂಠಿ, ಬೊಕ್ಕ ಒಂಚೂರು ಪುಳಿತ ರಸ ಪಂಡ ಐನ ನೀರುಡು ಪಾಡ್ದು ರಸ ತೆತ್ತದಿತ್ತೆ ಇತ್ತೆ ಸುಲ್ಕಾದ ಒಗ್ಗರಣೆಗೆ ದೀಕ ಐಕ್ ಬೋಡಾದು ಯಾನ ಮುಲ್ಪ ಮಣ್ಣದ ಬಾಜನ ಯೂಸ್ ಮಾಡ್ತಂದುಲ್ಲೆ. ಯಾನಿನಿ ಮಣ್ಣದ ಬಾಜನಡ್ ಟೊಮೆಟೊ ಸಾರು ಮಲ್ತಂದುಲ್ಲೆ. ಮುಲ್ಪ ಮಣ್ಣದ ಬಾಜನ ಬೆಚ್ಚನಾಗ ತಾರೈದೆಣ್ಣೆ ಪಡ್ಗ ದಾಸಿಲಿ ಪಡಮಿಲ್ಲ, ಬೆಳ್ಳುಳ್ಳಿ, ಮುಂಚಿ, ಏವಿರೆ, ಇದಕ್ಕಿತ್ತೆ ನಮ್ಮ ಆಲ್ರೆಡಿ ಕಟ್ ಮಲ್ತಿನ ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ ಪೂರ ಪಾಡ್ದು ಎಟ್ಟೆ ಫ್ರೈ ಮಾಡ್ತೀನಿ. ಮುಲ್ಪೆತ್ತೆ ನೀರುಳ್ಳಿ ಟೊಮೆಟೊ ಪೂರ ಮಸ್ತ್ ಸಾಫ್ಟ್ ಆನಾಟ ನಮ್ಮ ಫ್ರೈ ಮಲ್ಕೊಡು ಮಸ್ತ್ ಸಾಫ್ಟ್ ಬರೋದು. ಇತ್ತೆ ಮುಲ್ಪ ಟೊಮೆಟೊ ನೀರುಳ್ಳಿ ಮಸ್ತ್ ಸಾಫ್ಟ್ ಅದು ಸಾಫ್ಟ್ ಆಂಡ್ ತುಲೆ ಮುಂಚೆ ಸಾಫ್ಟ್ ಆಗ್ಬಿಡತ್ತೆ. ಅಪ್ಪಾಗ ನಮ್ಮ ಈ ಪುಳಿತ ರಸನ ನೆಕ್ಕಾಡ್ ಅನ್ಕೊಡು ಪೂರ ಫುಲ್ ಆರೆಂಜ ಮಿಕ್ಸ್ ಮಲ್ಕೊಡು. ಪುಳಿತ ರಸ ಪಾಡ್ಲ ಎಡೆ ಟೇಸ್ಟ್ ಬರ್ಕೊಂಡು ಸಾರು. ನೆಕ್ಸ್ಟ್ ನೀರು ಆ್ಯಡ್ ಮಲ್ಪುಗ ನಮ್ಮ ಟೊಮೆಟೊದ ಲೆಕ್ಕಡೆ ನೀರು ತೊಣ್ಣಾಂಡು ಪಂಡ ಯಾನ್ ಮುಲ್ಪ 4 ಟೊಮೆಟೊ ಯೂಸ್ ಆಗ್ತದೆ ಅಂಚ 4 ಲೋಟೆ ನೀರು ಪಾಡಿ. ನೆಕ್ಸ್ಟ್ ರುಚಿಗೆ ತಕ್ಕ ಉಪ್ಪು ಆ್ಯಡ್ ಮಲ್ಪುಗ ಎಡ್ಡೆ ಮಿಕ್ಸ್ ಮಲ್ಪುಗ. ಇತ್ತೆ ನಮ್ಮ ಮುಲ್ಪ ಜಸ್ಟ್ 5 ಮಿನಿಟ್ ಕೊದ್ದಿರ ಬುಡ್ನಾಂಡು ದಯಪಂಡ ನಾವು ಫಸ್ಟಿಗೆ ಎಣ್ಣೆ ಫ್ರೈ ಮಲ್ಸಿದತ್ತೆ ಟೊಮೆಟೊನ ನೀರುಳ್ಳಿನ ಅಂಚ ಅದು ಅವು 80% ಬೇಯ್ದುಪ್ಪುಡು ಅಂಚ ನೆಕ್ಸ್ಟ್ ನಾನು ಜಸ್ಟ್ 5 ಮಿನಿಟ್ ಬೇಯ್ದೆ ಯಾರು ಬೊಕ್ಕ ನಮ್ಮ ರುಚಿ ಆಯ್ನ ಟೊಮೆಟೊ ಸಾರು ರೆಡಿ ಆಂಡ್ ಮುಲ್ಪ ಫೈನಲಿ ಸಿಂಪಲ್ ಆಯ್ನ ಟೊಮೆಟೊ ಸಾರು ರೆಡಿ ಆಂಡ್.